Hello, Namaskara, Mathurigla. Welcome back to the channel. Undu forum mall. Pira forum mall ge battara kenda ichi bariduji. Boka undu Sunday da video na kenda attu. Undu Sunday da video attu. Dada panda inchene inkulora varada nadu to forum mall ge baidita. Na husband note attu. Unju atu jana plan maltu inchene battaditta. Yana undu video share malpuna late ande but share maltu undu puna karana 360 dome baidundu forum mall ode. Inkuldala itolai poija. Daipana and already Instagram reels the mukantara ait dada unnan tu daatunu pira avve same tuvare enk interest eji anshadu poiji nikaleg mini pore etna bole endu video late andala alpa nanala undu so nikul poyeda try malpoli ave bokka food court du Korean da open aatunu unen try malpodu en filana anshadu try malta food was very tasty bokka spicy adittu enk mast ishtanu nikulla pona please try malpole nenu musundu tu ka musundu ಪಿರಾಯ್ಕೆ ಇಷ್ಟ ಇದ್ದ ನೀನು ಒಂದು ವ್ಯಕ್ತಿ ಪೋಯಿ ಗೇಟ್ ದಲ್ಪ ಮುತ್ಯ ಒಂಜಿ ಜಾಗಡೆ ಆಂಡ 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 ಅವರ ಮುಗಿತು ಬೇಗ ಮುಗಿತು ಸಾಕಾಟಿಂತು ಆಂಡ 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 ಆಯ್ಕೆ ಹೊರ ಶೇಕ್ ಮಂತು ನೀರುಂದೆ ಪೋಳು వైరస్లో వచ్చి దాడ వచ్చి దొంబుండు దొంబుండు దొంబు ಬುಡು ಮಾರಯ್ಯ ಬುಡು ನಾನು ಬುಡು ಸಣ್ಣ ಅಣ್ಣ ನೀ ಕುಂದು ಎವ್ವೆಲೆ ಅಲ್ಲೇ ಸೋಪ್ ಬೋರ್ಡ್ ಅಡಿಯರ್ ಮೀ ಪರವಲೆ ಅಲ್ಲ ಎತ್ತಿ ಕುಳ್ಳೆ ಬತ್ತು ಆತು ಜಾಯ್ ನಾನು ಮೋಕೆಗನ್ ಬತ್ತೀನಿ ಪೋಯ್ ಅಯ್ಯಿ Valladettu tula yani mol balfe lol I'm extremely sorry ora vachare like like ora dry out itu kucing udah nukundi har puttu nukundi kuri mari kuri nayi mari itu kuri mari pirala vochodige alla samadhana idjayik hair kujaltu laita rapunu pira kullare unnar na jakke anda like ಒಂದು ಇರಿಟೇಷನ್ ಚಂಡಿ ಇತ್ತಂಡ ಅಲ್ಲ ತರೆ ಕೊರ್ತೀನಿ ಏತು ಪೊರ್ಲು ವಾಟ್ ಅ ಸರ್ವಿಸ್ ಪಾಡ್ದೆ ಮಮ್ಮಿ ಆನ್ ಮಾಡ್ತೆ ಫುಲ್ ಉಂಡು ay tukka ayyo deva kevi pura ಓಕೆ ಅವು ಮಾತ್ರ ನಿಕುಲ್ತು ಇನಿ ಸಂಡೇದ ವಿಡಿಯೋ ಅವೇ ಪಣ ಖುಷಿನ ವಿಡಿಯೋ ನೆಕ್ಸ್ಟ್ ಒಂದಿತ್ತೆ ಮಂಡೇ ಲಾಸ್ಟ್ ವಿಡಿಯೋ ಯಾನು ಈ ಕೆಲಸ ಶುರು ಮಲ್ಪನೆ ದುಂಬು ವ್ಲಾಗ್ ಎಂಡ್ ಮಲ್ತದಿತ್ತೆ ಐಟ್ ಯಾನ್ ಪಂದಿತ್ತೆ ಎಂಕ್ ಮನ ಸಾಂಡ ಮಿನಿ ಕ್ಲೀನಿಂಗ್ ವಿಡಿಯೋ ನಿಕಲ್ ನೋಟು ಶೇರ್ ಮಲ್ಫೆ ಇಜಿಂಡ ಇಜ್ಜಿ ಅಂದ್ ದಾಯಪಂಡ ಆ ತುಂಜಿ ಲಾಸ್ಟ್ ವೀಕ್ ದಿಂಚಿ ಆ ತುಂಜಿ ವ್ಲಾಗ್ ಮಲ್ಪರೆ ಎಂಕ್ ಇಂಟ್ರೆಸ್ಟೇ ಇಜ್ಜಿ ವ್ಯೂಸ್ ತೂನಾಗ ಓ ಮೈ ಗಾಡ್ ಮಂಡೇ ಬೆಚ್ಚ ಪಂಡ ಬೆಚ್ಚ ಹಾಪುಡು ಇಂಕು ಟೆನ್ಷನ್ ಹಾಪುಡು ವೈ ಆಮ್ ಐ ಇವನ್ ಡೂಯಿಂಗ್ ದಿಸ್ ಪನ್ಪುನ ಕ್ವೆಶನ್ ಮಾರ್ಕ್ ಎನ್ನ ತರೇಟು ತಿರ್ಗೊಂದೆ
ಎಪ್ಪುಂಡು ಬಟ್ ಆಂಡಲ ದಾದ ಮಲ್ಪುನು ಎನ್ನ ಹ್ಯಾಬಿಟ್ ಎನ್ನ ಪ್ಯಾಷನ್ ಯಾನ್ ಏತು ಸಲ ಪನ್ಪುನು ಸೇಮ್ ಪನೊಂದು ಎಂಗ್ ಗೊತ್ತುಂಡು ಆಂಡಲ ಯಾನ್ ಬೊಕ್ಕ ಮಲ್ಪುಜಿ ಅಂದ್ ಎನ್ನುಂಡಲ ಬೊಚ್ಚಿ ಮಲ್ಲೆಜಿ ಶೇರ್ ಮಲ್ಪುಗ ಎನ್ನ ಮನಸ್ಗೆ ಏನೋಜಿ ಅಂದ್ ಪಿರ ವಿಡಿಯೋ ಮಲ್ತೆ ಅಂಚ ಒಂದು ಮಂಡೇ ನಿಕಲೆಗ್ ಗೊತ್ತುಂಡು ದಾಯ ಮಾತ ಕ್ಲೀನಿಂಗ್ ಶುರು ಆತನಂದು ದೀಪಾವಳಿ ತುಂಬಾ ಹತ್ತಿರದಲ್ಲೇ ಇದೆ ಹಾಗಾಗಿ ಕ್ಲೀನಿಂಗ್ ಎಲ್ಲ ನಡೀತಾ ಉಂಟು ಅಂಚನೆ ಪಂತೆ ಲಾಸ್ಟ್ ವಿಡಿಯೋಡ್ಲ ಇತ್ತೆ ಪಿರ ಪನ್ಪೆ ದೀಪಾವಳಿಗೆ ಇಂಕಲ್ನಿಲ್ಲ ಲಕ್ಷ್ಮೀ ಪೂಜೆ ಮಲ್ಪುವ ಅವೇನ್ ಯಾನ್ ಪ್ರತಿ ವರ್ಷಲ ನಿಕಲ್ ನೋಟು ಶೇರ್ ಮಲ್ತದೆ ಈ ವರ್ಷಲ ಖಂಡಿತ ಶೇರ್ ಮಲ್ಫೆ ಅಂದ್ ಎನ್ನದೆ ಬೊಕ್ಕ ಗೊತ್ತುಜಿ ದಯಪಂಡ ಅವೆಲ್ಲ ನಮ್ಮ ದುಂಬೆ ಪಾತೆರೆ ಬಲ್ಲಿ ಐಗೋಸ್ಕರ ಬೊಕ್ಕ ಗೊತ್ತುಜಿ ಎನ್ ಪನ್ಪುನು ಅಂಚ ಐಡ್ ದುಂಬು ಲಕ್ಷ್ಮೀ ಪೂಜೆ ಮಲ್ಪುನ ಕಾರಣ ಒವ್ವೇ ಆತೆ ದೇವೇರ್ನ ಒವ್ವ ಒಂಜಿ ಪೂಜೆ ಮಲ್ಫ ಅಥವಾ ಪರ್ಬ ಬರೋದುಂಡು ಪಂಡ ಇಂಚ ಒಂಜಿ ಕ್ಲೀನಿಂಗ್ ಆದು ಬಿಡೋಡು ಇಲ್ಲು ಮಾತ ಶುದ್ಧ ಆದು ಬಿಡೋಡತ್ತೆ ಐಗೋಸ್ಕರ ಈ ಬೇಲೆ ಏತು ಸಲ ಮಲ್ತುಂಡಲ್ಲ ವರ್ಷಡ್ ಒಂಜಿ 6 ಸಲ ಮಲ್ಪೊಡೈತೆ ದೀಪಾವಳಿದ ಪ್ರಯುಕ್ತ ಮಾತ ಸೋಫಾದ ಚೇಂಜ್ ಆವರೆ ಉಂಡು ದಿವಾನ ಕವರ್ಸ್ ಬೆಡ್ ಕವರ್ಸ್ ಇಂಚ ಯಾನ್ ಪ್ರತಿ ಒಂಜೆಲ್ಲ ಮೆನ್ಷನ್ ಮಲ್ಪುಜಿ ಪ್ರತಿ ಒಂಜೆಲ್ಲ ಚೇಂಜ್ ಆವಡು ಕ್ಲೀನ್ ಆದು ವಾಶ್ ಆತಿನ ಅಂಚಿನೇನು ಪಾಡೋಡು ಅಂಚ ಅವು ಕೆಲಸ ಮಲ್ತೊಂದುಲೆ ಯಾನಿತ್ತೆ ಇಂಚ ವೀಡಿಯೋ ತುನ್ನಗ ಎನ್ನ ಮನಸ್ಸಿಗೆ ಏತು ಖುಷಿ ಆವೊಂದುಂಡು ಪಂಡ ಲೈಫ್ ಉಡು ಎಂಕುಲ್ ಈತೆ ಫಾಸ್ಟ್ ಅಂಡ್ ಕ್ವಿಕ್ ಅದು ಕೆಲಸ ಮಲ್ಪರೆ ಇತ್ತುನ ಏತು ಶೋಕ್ ಇತ್ತುದತ್ತ ಅಂದ್ ಎನ್ನೊಂದುಲ್ಲ ಇತ್ತೆ ಕುಲೊಂದು ವೀಡಿಯೋ ಮಲ್ಪುನಾಗ ಐ ಮೀನ್ ಎಡಿಟಿಂಗ್ ಮಲ್ಪುನಾಗ ಎಂಕ್ ಅಂಚ ಫೀಲ್ ಆವೊಂದುಂಡು ನಿಕಲೆಗ್ಲ ಅಂಚನೆ ಫೀಲ್ ಆಪುಜ ಬೊಕ್ಕ ಯಾನ್ ನನೊಂಜಿಲ ಎನ್ನುವೆ ದೇವೇರಿಗೆ ಏತು ಶೋಕುದ ಸೃಷ್ಟಿ ಕೊರ್ತೇರು ಪಂಡ ಆರ್ನ ಮಂಡೆಡ್ ಪಗೆಲ್ದೊಟ್ಟು ರಾತ್ರಿಯೆಲ್ಲ ಉಂಡು ಅಂದ್ ಎನ್ನುವೆ ಒಂಜಿ ವೇಳೆ ಮಿನಿ ರಾತ್ರಿ ಇತ್ತು ಜಿಂಡ ದಾದಾತು ಎನ್ನಲೆಗೆ ರಾತ್ರಿ ಇತ್ತು ಜಿಂಡ ನಮ್ಮ ರಾತ್ರಿಯೆಲ್ಲ ಜೆಪ್ಪರೆ ಇಜ್ಜಂದೆ ಇಡೀ ದಿನ ಕೆಲಸ ಮಲ್ಪುನ ಲೆಕ್ಕ ಇತ್ತುದಂಡ ಮೋಸ್ಟ್ಲಿ ಲೇಡೀಸಿನ ಕಲೆಗ್ ಏರೆಗ್ಲ ರೆಸ್ಟೇ ಇತ್ತದಂದು ಕುಲ್ಲರೆಲ್ಲ ಇತ್ತದಂದು ದಯಪಂಡ ರಾತ್ರಿಯೆಲ್ಲ ಮನುಷ್ಯರು ಲೆಕ್ಕದಿತ್ತಂಡ ರಾತ್ರಿಯೆಲ್ಲ ಬಡ ಒಂದು ಇತ್ತದು ಅಟೀಲ್ ಮಲ್ಪುನ ಇಂಚನೆ ಕ್ಲೀನ್ ಮಲ್ಪುನ ಇಂಚನೆ ಒತ್ತರೆ ದೀಪುನ ಒಂದು ಮಾತ ಕಾರ್ಯಕ್ರಮ ರಾತ್ರಿ ಎಲ್ಲ ಇತ್ತದಂದ ಐಕ್ ಯಾನ್ ಏಪಲ್ ಏನು ದೇವರೇ ಥ್ಯಾಂಕ್ ಯು ಸೋ ಮಚ್ ಅಟ್ಲೀಸ್ಟ್ ರಾತ್ರಿ ದೀತ ರಾತ್ರಿ ನಮ್ಮ ಜೆಪ್ಪುನ ಲೆಕ್ಕ ಮಲ್ತದ ಒಂದೊಂಜಿ ರೂಲ್ ಮಸ್ತ್ ಶೋಕುಂಡು ನಮ್ಮ ಜೆಪ್ಪರೇನೆ ಇತ್ತು ಜಿಂಡ ಫುಲ್ ಡೇ ಇಂಚನೆ ಇತ್ತು ದೊಡು ಥ್ಯಾಂಕ್ ಯು ಗಾಡ್ ಅದು ಯಾನ್ ಏಪಲ್ ಇನ್ನೊಂದು ಎತ್ತಿತ್ತೆ ಸೋಫಾದ ಕವರ್ ಉಂಡು ಆಕ್ಚುಲಿ ಅವೆನ್ ದೇದೆ ದೆತ್ತದು ವಾಶ್ ಪಾಡ್ದೆ ವಾಶ್ ಆಯ್ಬಕ್ಕ ಪಿರ ಸೋಫಾದ ಕವರ್ನ ಯಾನ್ ಐಕೆ ಪಾಡ್ವೆ ಅವು ರಿಮೂವ್ ಮಲ್ಪುನ ಲೆಕ್ಕನೆ ಉಪ್ಪಡು ಅಂತ ಬಂದಿತ್ತು ಸೋಫಾದವರೆಗೆ ಸೊ ಅಂಚ ಅದ ಜಿಪ್ ಉಂಡು ಅವೆಂದೆತ್ತದು ವಾಶ್ ಪಾಡ್ನ ವಾಶ್ ಆಯ್ಬೊಕ್ಕ ಪಿರ ಸೋಫಾ ಕವರ್ನ ಪಾಡೋಲಿ ಓ ಮೈ ಗಾಡ್ ದಿಸ್ ಈಸ್ ದ ಬ್ಯೂಟಿಫುಲ್ ಲುಕ್ ಇಲ್ಲೊಂಜಿ ಸೆಟ್ ಆಯ್ಬೊಕ್ಕ ಮಾತ ಚೇಂಜ್ ಆಯ್ಬೊಕ್ಕ ಇಲ್ಲು ತೂಪುನ ಖುಷಿನೇ ಬೇತೆ ತನಿಷಿಗ್ ಸ್ಪೋರ್ಟ್ಸ್ ಡೇ ಇತ್ತಂಡು ಪ್ರೈಸ್ ಬೈದನು ರಿಲೇಟ್ ಅಂಚನೆ ಒಂದು ಸೋಫಾ ಕವರ್ಸ್ ಪೂರ ವಾಶ್ಗೆ ದೀತಿನ ಸೊ ಆತೇನಿತ್ತು ವಿಡಿಯೋ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಬಾಯ್